ಮುಖ್ಯದ ತುಳುನಾಡ ಬಂಧುಲೆ ತುಳು ಭಾಷೆನೆ ಕರ್ನಾಟಕ ಬೊಕ್ಕ ಕೇರಳ ರಾಜ್ಯದ ಶಾಲೆಡೆ ಪ್ರಾದೇಶಿಕ ಭಾಷೆಯಾದ ಕಲ್ಪಾಡು ಪಂಪಿನ ಎಡ್ಡೆ ಉದ್ದೇಶನು ಒಂದು ಬರ್ಪಿನ ಆಗಸ್ಟ್ 14ನೇ ತಾರೀಖದಾನೆ ಕಾಡೆ ಆಜಿ ಗಂಟೆರ್ದು ರಾತ್ರಿ 12 ಗಂಟೆ ಮುಟ್ಟ ಎಜುಕೇಶನ್ ತುಳು ಪಂಪಿನ #ಟ್ವೀಟ್ ತುಳುನಾಡು ಅಭಿಯಾನ ನಡಪರೆಂಡು ಈ ಅಭಿಯಾನದ ಗೆಲ್ಮೆಗಾದ ತುಳುವೇರಿನ ಒಟ್ಟು ಮಲ್ಪನ ಕಜ್ಜಗು ಎಂಕುಲು ಜೈದ ಬಂದುಲೆ ಈ ಕಜ್ಜಗು ಮಾತಿರ್ಲ ತುಳು ಭಾಷೆದ ಬುಲ್ಲೆಚ್ಚಲಿಗೆ ಬೆರಿಸಾಯೋಡು ಪಡೆದೆ ನಿಕಳ್ಳ ಭಿನ್ನಾಪ ಮಲ್ತೊಂದುಲ್ಲ ಜೈ ತುಳುನಾಡು 14 ತಾರೀಖದಾನೆ ಕಾಡೆ ಆಜಿ ಗಂಟೆರ್ದು ರಾತ್ರಿ 12 ಗಂಟೆ ಮುಟ್ಟ ಎಜುಕೇಶನ್ ತುಳು ಪಂಪಿನ #ಟ್ವೀಟ್ ತುಳುನಾಡು ನಡಪರೆಂಡು ಮಾತಿರ್ಲ ತುಳುನಾಡ ತುಳು ಭಾಷೆದ ಬುಲ್ಲೆಚ್ಚಲಿಗೆ ಕೈ ಜೋಡಾಲೆ ಪಂದು ಭಿನ್ನಾಪು ಜೈ ತುಳುನಾಡು ಮುಖ್ಯದ ತುಳುನಾಡ ಬಂಧುಲೆ